ಒಂದು ಕಾಡು, ಫುಲ್ ಕಾಡು ಉಂದು. ಗಾಯ್ಸ್ ದಾದ ಪಂಡ ಅಲ್ಪ ತೂವೊಲಿ, ಅಲ್ಪ ಕೋನಾಜೆ ಕಲ್ಲು ತೋಜಿ ಉಂತುಂಡು. ಅವಿತ್ತ ತೋಜಿ ಮಾತ್ರ ಮರಕ್ಕುಲು, ಮರ ಗಿಡಕ್ಕುಲು ಮಾತ ಮಲ್ಲತ್ತ ಗಾಯ್ಸ್. ಗಾಯ್ಸ್ ಇತ್ತೆ ದಾದ ಪಂಡ ಫೈನಲಿ ಏಡಿಮೆ ಕಾಲದಡಿ ಪೋಂದುಲ್ಲ ಗಾಯ್ಸ್. ಇತ್ತೆ ಸೃಜನನ್ ಸಮ ದುಂಬುಡು ಉಂತವಡು. Hi guys, welcome back our YouTube channel Tulunada ಮಿಡಿ. ಇನಿ ತೂವೊಲಿ ದಾದ ಪಂಡ ಒಂಜಿ ಕಾಡು ಪೊಂದುಲ್ಲ ಗಾಯ್ಸ್. ಕಾಡ್ದ ಒಂಜಿ ನೇಚರ್ದ ಬಗ್ಗೆ ನಿಕ್ಲೆಗ್ ತೊಜ್ಪಾವ ಗಾಯ್ಸ್. ಯಾನ್ ಬೊಕ್ಕ ಸೃಜನ್ ಉಲ್ಲೆ, ಬೊಕ್ಕ ಅಂಚೆನೆ ಪಿರೋಡ್ ಚಿಕ್ಕಪ್ಪಲೇರ್ ಗಾಯ್ಸ್. ತೊಜ್ಪಾಲ. ಕತ್ತಿ. ಗಾಯ್ಸ್ ಇತ್ತೆ ಕಾಡು ಪೋಂದುಲ್ಲ ಗಾಯ್ಸ್. ತುಲಿ ಕಾಡ್ದ ನಿಕ್ಲೆಗ್ ಇತ್ತೆ ನೇಚರ್ ಮತ್ತೆ ತೊಯ್ಪ ಬಾ. ದಾದ ಪಂಡ ಏರ್ ಮತ್ತ ಸಬ್ಸ್ಕ್ರೈಬ್ ಮಲ್ದು ಜರ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಅಂಚೆನೆ ಬರಿ ಟಿಪ್ನ ಬೆಲ್ ಬಟನ್ ಒತ್ತುಲೆ. ಬೊಕ್ಕ ಇಮ್ಯಾನಲ್ ಒಂಜಿ ಚಾನಲ್ ಉಂಡು, ಆರ್ ಎಸ್ ಪೈ ಚಿನ್ನು ವ್ಲಾಗ್ಸ್ ಉಂಡು ಗೈಸ್. ಆ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಗಾಯ್ಸ್. ಇತ್ತೆ ತೂವೊಲಿ, ಫೈನಲಿ ಒಂಜಿ ಕಾಡು ಬತ್ತ. ಮುಲ್ಪದ ಪ್ಲೇಸ್ ತುಲಿ. ಆಯ್ನತೆ ಇತ್ತೆ ಸ್ಟಿಕ್ಕಡ್ ವೀಡಿಯೋ ಮಲ್ಪೆ ಗಾಯ್ಸ್. ಯಾಂಗ್ ಮೂಲು ಕೋತಂಗಡಿ ಕೊರ್ದು ಪನ್ಲಿ. ಟಿಕ್ಕಿಡು. ಕೊರಿಯಾ ಕೊರಿಯಾ ಕೊರಿಯಾ. ಕೋತಂಗಡಿ ಕೋತಂಗಡಿ ಆರಡ ಕೊರಿಯಾನ್ ಜರ ಜರ. ಸರಿ ಸರಿ, ಹಾಂ ಸರಿ. ಗಾಯ್ಸ್ ಮೊಂತುಲೆ ಒಂತಿ ತುಲೆ ಮುಲ್. ಸರಿ ಸರಿ. ಉಮ್ಮದಿಯಾ ಓಡಿಸಾಯ್ತಿಂದಿ ಒಂತಿ ಬಿಡ್ಚ ಅವು ಅಂತಿಜ್ಜಿನ ನಾನು ಮೂಲ ಒಂಜಿ ಒಂತಿಂಡು ತುಕ ಗಾಯ್ಸ್ ಪೈ. ಹ್ಮ್ ಗಾಯ್ಸ್ ತೂಲೆ ಇತ್ತೆ ಎಂಕುಲು ದಾದ ಪಂಡ ಪಾದೆ ಬತ್ತ. ಸಾರಿ ಗಾಯ್ಸ್, ಪಾದೆ ಪೋಂದಿಲ್ಲ. ಕಲ್ಲು. ಪದಲಿ ಹ್ಮ್ ಮುಲ್ ಕಾಡು ಅಲ್ಪ ಒಬ್ಬೇರು ತೋಡವ್ರಿ ಅದು ಅಲ್ಪ. ಒಂದು ಕಾಡು, ಫುಲ್ ಕಾಡು ಉಂಟು. ಗಾಯ್ಸ್ ಮೋಲ್ತೊಲೆ ಒಂದು ಸೋರಿ ಮುಳ್ಳು, ಸೋರಿ ಮುಳ್ಳು ಆತು ಚಿತ್ತೆ. ಅವೇ ಪಾಪಂ. ಗಾಯ್ಸ್ ತೂಲೆ ಇತ್ತೆ ಕಾಡು ಫುಲ್ಲು ಒಂದಿಲ್ಲ ಮುಲ್ಪ ತುಲೆ ಗಾಯ್ಸ್. ಎಲ್ಲೆಲ್ಲಿಯೋ ಗಿಡಕ್ಕಲು ಇಂಚ ಅಕಲ ಒಲ್ಪ ಒಂದಿಲ್ಲ ಗಾಯ್ಸ್. ಯಾ ಮೂಲೆಲ್ಲೇ ಒಂಚ ಮಾತ ನೀ ದಾದ ಮತ್ತ ತುಪ್ಪ ರಾಪುಂಡು ಪೂರ ತೊಚ್ಪಾಗ ಗಾಯ್ಸ್. ಕಾಡಿರ್ ದಾದ ಮತ್ತ ಮರಕ್ಕುಲಿಲ್ಲ. ಬೊಕ್ಕ ಗಾಲಿ ಮತ್ತ ಕೆಲವು ಮರಕ್ಕುಲು ಮತ್ತ ಬೋರ್ದ ಗಾಯ್ಸ್. ಅವೆಲ್ಲ ತೊಜಪ್ಪವೆ ತುಲೆ ಒಂದು ತುಲೆ ಗಾಯ್ಸ್. ಒಂದು ಮರವಾದ ಮರ ಬೊಕ್ಕ ಅಪೆದ ಕೊರೆಜಿದವು ತುಲೆ ಮುಲ್. ಸೃಜನ್ it nail nail it. Guys ಒಂದು ತುಲಿ ಮುಲ್ಪ ಗಾಯ್ಸ್. ಯಾನ್ ಮುಲ್ಪದ ವೀಡಿಯೋ ಮಲ್ದೆ ವೈಟ್ ಪಂಡ ಮರಸೇವುದ ಲಾಗ್ಡ್ ಉಂಡು ಗಾಯ್ಸ್. ಮರಸೇವುದ ಲಾಗ್ಡ್ ಅಲ್ಲ ಆರು ಉಲ್ಲೆರ್. ಆರ್ ಮೈನ್ ಆಕ್ಟರ್ ಐಟ್ ತಮ್ನೇಲ್ಡ್ ಒಂಜಿ ಫೋಟೋ ಉಂಡು ಮರಸೇವು ಆತೊಂದುನ. ಹ್ಮ್ ಅಲ್ಪ ತುಲಿ ಗಾಯ್ಸ್. ಮುರಾಣಿ ನಾನು ಇಡೀ ಊಟ ಬೈದೆ ಮುರಾಣಿ ಮಂಚಿ ಹೋತಿ. ಹ್ಞೂ ಹ್ಞೂ. ಗಾಯ್ಸ್ ದಾದ ಪಂಡ ಐನ ಬೇಗ ಬೇಗ ವೀಡಿಯೋ ಬಲ್ತ ಪೋಪ ದಾದ ಪಂಡ ಐತೆ ವರ್ಷ ಬರ್ಪುನ ಸಂಭವ ಶೆಡ್ಯೂಲ್ ಮತ್ತೆ ಬರೋದುಂಡು ಗಾಯ್ಸ್ ಅಂಚ ತೂಲೆ. ಆಯ್ತು ಒಂದು ಸೃಜನ್ ಇನ್ನೊಂದು ಪಟ ತಿಪ್ಪುಗ ತಮ್ಮ. ಪ್ರಕೃತಿ. ಗಾಯ್ಸ್. ಪ್ರಕೃತಿ ಬಂದಿತ್ತೆ ಕಂಬಳಿ ಕೈ. ಪ್ರಕೃತಿ ಆತಿತ್ತು ಸಾಧಾರಣ ಕೈಲಾಗ. ಗಾಯ್ಸ್ ಅವಲ್ ತೊಲೆ ಅವಲ್ ಅವಲ್ ತೂಲಿ ಗಾಯ್ಸ್ ನಿಕ್ಲೆಗ್ ಅಲ್ಪ ಒಂಚಿ ಗಾಲಿಗ್ ಅವು ಮರ ಮಗುರ್ದು ಮುಲ್ಪ ತೊಲೆ ಇಂಚ ಅವ್ಲು ಮಿತ್ತುರು ಬಂಡೆಕಲ್ಲು ಉಂಡು. ಅಲ್ಲ ಒಂಜಿ ಇಂದುದ ಮರ ಓ ಅಲ್ಪ ಉಂದದ ಐತ ಕುರೆಜಿದ. ಸತ್ಯ ಅಂತ ಇಂಕ ಮರ ತೊಂಜಿ. ಒಂಜಿಲ್ಲ ಪೈ. ಹಾಂ ಅಂಚು ಅಂಚು ಪೈ ಪಾದೆ. ಹ್ಞೂ. ನೆಟ್ಟಾತ್ ಮುಳ್ಳಿಜ್ಜ ಮುಲ್ಪಾತ್ ಮುಳ್ಳಿಜ್ಜ. ಹ್ಞೂ ಐಕ್ಲುಲ್ಲ ಕ್ಯಾಮ್ ಬರ್ಪೆ ಮುಲ್ ಕ್ಯಾಮರಾಮ್ಯಾನ್. Camera front. Back. Guys ಇತ್ತೆ ತೂವೊಲಿ ದಾದ ಪಂಡ ಹಾದೆರ್ದು ಇತ್ತೆ ಕುಡೊಂಜಿ ನೆಕ್ಸ್ಟ್ ದಂಚಿ ಹಾದುಂಡು ಗಾಯ್ಸ್. ಅಡೆ ಪೋಂದುಲ್ಲ ಭಯಂಕರ ಸೆಕೆ ಆವೊಂದುಂಡು. ಕರ್ಮ. ಇಡೀ ಬೇಗ. ಚಳಿ ಅವನೊಂದು ಭೂಪರ್ಕನ್ ಚಳಿ ಅವನೊಂದು. ಇಡೀ ಕಾಡು ಬೇಗ. ತಂಪಾತ ಮಾಡಿ. ಕಾಡು ತಂಪಂಡ ಅಲ್ಪ ಅವ್ರು ಹಾದಿರ್ದು ಉಂಬಿತ್ತಿನ. ಹಾಂ ಒಂದೇ ಒಂದು ಮುರಾಣಿ ಬೈದೇನೆ ಆ ಇಡೇ ಉಂಟು ಬೈದೇನೆ ಅವ್ಲು ತೊಲೆ ಗಾಯ್ಸ್. ಓ ಜೋಂಡಿ ಅವು ಅವು ನಂದಿದ ನಂದಿದತ್ತವು. ಹ್ಞೂ ಹ್ಞೂ ಇಡೇ ಉಂಟು ಬೈದೆ ನಿಕ್ಲ ಅಲ್ಪ ಅಲ್ಪ ಬಜಾವರ್ ಅಂತಾರೆ. ಅವು ಅಲ್ಪ ಅವು ಕಡ್ದೇರು. ಕಡ್ತ ಕಡ್ತದೇರು ಐಟ್ ಇಜ್ಜಿ ಅವ್ಲತ್ತ ಅಲ್ಪ ಅವು ಐಟ್ ಇಜ್ಜಿ ಕಡ್ದೇರು. ಹ್ಞೂ ತೊಡ್ಡೆ ಗಾಯ್ಸ್ ಜೇನುಗೂಡು. ಹಾಂ ಜೇನು ನೊನಕೊಡು ಗಾಯ್ಸ್. ಮೋಲ್ತುಲೆ ಇತ್ತೆ ನಿಕ್ಲೆ ಒಂಜಿ ಮಲ್ಲ ತಜ್ಪ ಒಂದು ಸೃಜನ ಗಡ್ಡ ದಯ ಗಡ್ಡ ಬರ್ಪ ಜೀವನ ಮೂಲ ಅಕ್ಕಡ ಇತ್ತಿ ಸೃಜನ್ ಅಂದೇ ಮುಲ್ತಲೆ ಮೂಲ ಗಡ್ಡ ನೆಜ್ಜಿ ಎಂಕಂಡ ಚಿಚೂರು ಗಡ್ಡ ಉಂಟು ಬೋಡವು ಒಂದು ತಲೆ ಗಾಯ್ಸ್. ಸೃಜನ ಗಡ್ಡ ಆಯ್ ಮುಲ್ಪ ಆಯ್ ಗಡ್ಡ ಬರ್ರ ಮೂಲು ಇಂಚೆ ಕಟ್ಟದ್ ಬಿಡ್ಪಿ ಒಂದು ಗಡ್ಡ ಅತ್ತು ಅವು ಮರತ್ತ. ಈ ಮರಕ್ಕಲ್ಲ ಗಡ್ಡ ಬರುವು. ಎಂಕತ್ತು ಎಂಕತ್ತು ನೀ ಎನ್ನಡ ಗಡ್ಡ ಉಂಡಲ್ಲ. ಎಂಕ್ ಮಲ್ಲೆಜಿ ಎಂಕ್ ಮಲ್ಲೆಜಿ ಆ ಪ್ರಾಯಗ ತಕ್ಕನ ಈ ಬತ್ತನೆ ಪ್ರಾಯಗ ತಕ್ಕ ಬತ್ತನೆ. ಅವು ಎಂಕ್ ಎಂಕ್ ಬೇಜಾಚಿ ಬತ್ತನೆ ಪಕ್ಕ ಪರಬೇದಕ್ಕೆ ನಾನು ಪರಂದವ. ಎಂಕ್ ಪರಬ ಜಿನ ಉಂಡು ಅನ್ನ ಬತ್ತಿ ಜಿನ ಮಲ್ಲೆಜ್ಜಿಯ ಅಂಚ ತಮ್ನೇಲ್ ಒಂಜಿ ಫೋಟೋ ಮುಲ್ಲು ಜೇಡರ ಬಲೆ ಜೇಡರ ಬಲೆ ಮುಲ್ಲು ಜೇಡ ತುಲಿ ಜೇಡ ಮುಲ್ ತುಲೆ ಗಾಯ್ಸ್. ಒಂದು ದಾದ ಬಂಡ ಅವಲ್ ಕಲ್ಲುಂಡು ಒಂದು ಮರ ಸೈಡ್ ಕೋಕದತ್ತವು ಕೋಕದ ಮುಲ್ಪೇರ್ ಬತ್ತತ್ ಪಾಡ್ವಿ. ಮರ ಮರ ಬಾರಿ. ಅವು ಅತ್ ಅವು ಮರ್ವದ ಅವು ಅತ್ತವಲ್ಲ ಅವಲು. ಯಾ ಯಾ ಮೇರೋಡಿ ಸೌಮಿತೇರು ಒಬ್ಬ ಲಾಜ್ಮೆ. ಅವು ಮಿತ್ತೇರ್ ಅವು ಮಿತ್ತೇರ್ ಕಟೀಲ್ ಗೊತ್ತೀರು. ಕಟೀಲ್ ಆರು ಮುರ ಗೊತ್ತೀರು ಕಟೀಲ್. ಕಣಿ ಗೊತ್ತೀರು. ಸೌಮಿತೆ. ಗಾಯ್ಸ್ ಮೂಂತಲಿ ತೇರಂಟೆ. ಓ ಚೀ ಅದೇ. ಒಂದು ಏರ್ ಪಂಡ ನಮ್ಮನ ಸೃಜನ್ ತಿನ್ಪೇವಿ ಪಜ್ಜಿ ಪಜ್ಜಿ. ಅವು ಏರ್ ತಿಂದು ಗೊತ್ತಾವು ಚೇರಂಟ ತಿಂದಿಂದ ಅವು ಅಂಚನೆ. ಮತ್ತೆ ನಮ್ಮ ಮುರಾಣಿ ಬಜಾರಲ್ಲಿ. ಅವು ಐಟೆ ಬೋದು ಅವ್ಲು ಪುಲ್ಲ ಪೆಲ್ಲಿ. ಯಪ್ಪ ದೇವ. ಚಿಡಬೆ ಊರ ಮಾರ ಪ್ಯಾಂಟ್ ಒಂದೊಂದು ಸಾವು ಈ ನೆತ್ತಲೆ ಕಾಟ. ಹ್ಞೂ ಗಾಯ್ಸ್ ಅವ್ಲು ತಲಿ ಚಿಟ್ಟೆ. ಚಿಟ್ಟೆ ತುಲೆ ಗಾಯ್ಸ್. ಪಾಂತೆ ಸಾವು. ಹೌದು ಪಾಂತೆ ಪಾಂತೆ. ಪ್ರಕೃತಿ ಸೌಂದರ್ಯ ಖಾಲಿ ಸೌಂದರ್ಯ ಅತ್ತೆ ಪ್ರಕೃತಿ. ಪ್ರಕೃತಿ ಬೊಕ್ಕ ಸೌಂದರ್ಯ. ಮುಂತಲಿ ಗಾಯ್ಸ್. ರಡ್ಡ. ಮರ್ಚ. ಅವು ಖಾಲಿ. ಒಂದು ದಾದ ಐತ ಮರ వంಡ ಅರ್ಧ ಬಸ್ ಇರ್ದವು. ಹ್ಮ್? ಬೊಕ್ಕ ದಾದ వంಡ ಬೊಕ್ಕ ಇದು ಇಂಚಿನ ಐತ ತಿರುವೆದಾಗ. ಅವೇ ಬೂರೆ. ಬಸ್ ಇರ್ದ. ಬಶೀರ್ ಬಾಯ್. ಅಂಚ ಮತ್ತ ಕತೆ ಗಾಯ್ಸ್. ಕೊಡಾರ ಬಂದಿಲ್ಲ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಜರ. ಪ್ಲೀಸ್ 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 ಸಬ್ಸ್ಕ್ರೈಬ್ ಮಲ್ಪಲಿ. ಬೊಕ್ಕ ಬರಿ ಟಿಪ್ನ ಬೆಲ್ ಬಟನ್ ಒತ್ತಲಿ ಗಾಯ್ಸ್. ಬೊಕ್ಕ ಕೊಡೊಂಜಿ ಚಾನಲ್ ಆರ್ ಎಸ್ ವೈ ಚಿನ್ನು. ಹೆಂಗ್ ಬೆಲ್ ಮಾಡ. ಬೆಲ್ ಮಾನತ್ ಕೊಡೊಂಜಿ ಚಾನಲ್ ದಾದ ಪಂಡ ಸೃಜನ್ನ ಆರ್ ಎಸ್ ವೈ ಚಿನ್ನು ವ್ಲಾಗ್ಸ್ ಗೈಸ್. ಆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಬೊಕ್ಕ ಐತಲ ಬರಿ ಟಿಪ್ನ ಬೆಲ್ ಬಟನ್ ಒತ್ತಲಿ. ಸಪೋರ್ಟ್ ಮಾಡ್ಲಿ, ಸಪೋರ್ಟ್. ಸಪೋರ್ಟ್ ಮಲ್ಪಲಿ ಗೈಸ್. ಇತ್ತೆ ದಾದ ಪಂಡ ಹಾಂ ಸೃಜನ್ನ ಚಾನಲ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ದಿಪ್ಪೆ ಗೈಸ್. ತುಲಿ ಒಮ್ಮೆ ಇತ್ತೆ ಬೂರೆದು ಗಾಯ್ಸ್. ಇತ್ತೆ ದಾದ ಪಂಡ ಕುಡೊಂಜಿ ಪಾದೆ ಪೋಂದುಲ್ಲ ಗಾಯ್ಸ್. ಉಂದು ಮಲ್ಲ ಹೇಡಿಮೆ ಕಲ್ಲು ಪೋಂದುಲ್ಲ ಗಾಯ್ಸ್. ತುಲೆ ನಿಕ್ಲಿ ಹೇಡಿಮೆ ಕಲ್ಲುದ ವ್ಯೂ ಮಾಯ್ತ ಎಂಚುಂಡು ಮತ್ತ ತೋಜಿಪವ ಗಾಯ್ಸ್. ಓಲ್. ನೀಯರ ವಲ್ಲಿಯ ಅಂದು ಇಜ್ಜಿ ಚಪ್ಪೆ ನೀರು ಮೀಯರ್ ಅನ್ಸುತ್ಯ ಮೀಯರ್ ಬಲ್ಲಿ ಇತ್ತೆ ಇತ್ತೆ ಮೀಯರಲ್ಲಿ ಬರ್ಸಾತಿನತ. ಜ್ವರ ಶುರು. ಹ್ಞೂ ಇಂಚ ಮೂಂತಲಿ. ಹ್ಞೂ ಹ್ಞೂ. ದಾದಾ ಹ್ಞೂ ಸೃಜನ್ ಪನ್ಪುನ ಕೇಂದ್ರ ಗೈಸ್. ಇತ್ತೆ ಜನಕುಲು ಮಾತ ಪಾರ್ಕ್ ಪೋಪೆರ್, ಕಾಡು ಬಲ್ಲಿಗೆ ಏರ್ಲ ಪೋಪುಜೆರ್. ಅಂಚ ಪಂಡದು ಸೃಜನ್ ಪಾರ್ಕ್ ಪೋಪುಜಾಯ್, ಕಾಡು ಬಲ್ಲಿ ಡಿಪ್ಪಿ. ಹಾಂ. ಉಮಿಲ್ ಇಜ್ಜತ ಒಂಜಿ ಒಂಜಿ ಉಮಿಲ್ ತುಚ್ಚಿಜಿ. ಆ ಮುರಾನ್ ಇತ್ತನ್ ಇತ್ತೆ ಇಜ್ಜಿ. ಒಂಜಿ ದಿನ ಇಜ್ಜ ಒಂಜಿ ಡಬ್ಬೆ ಒಡೆ ಮೋಸು ಫುಲ್ ಪೂಜೆ ಗೋತು ಒಡೆ ಮೋಸು ಒಡೆ ಅಮ್ಮಾಡಿ ಗೋತು. ಅಮ್ಮಾಡಿ. ಹ್ಮ್ ಬೋರ ಮಾಡ. ಗಾಯ್ಸ್, ಇತ್ತೆ ದಾದ ಪಂಡ ಫೈನಲಿ ಕೇಡಿಮೆ ಕಾಲದಲ್ಲಿ ಪೋಂದುಲ್ಲ ಗಾಯ್ಸ್. ಇತ್ತೆ ಸೃಜನನ್ ಸಮ ದುಂಬುಡು ಉಂತವಡು. ಅಯ್ಯಪ್ಪಲ್ಲ ಇಂಚಿನ ವ್ಯೂ ಮಾತ ತಿಕ್ಕು ಗಾಯ್ಸ್. ಮುಂತಲಿ ಪುಂಚ ತೊಲೆ. ಅಲ್ಪ ಆಪುಂಡಿ ತಿರ್ತು ಗಾಯ್ಸ್. ಇತ್ತೆ ತುಲಿ ಲೇವುಲು ಹಾ ಮಿತ್ತನೆ ಪಾದೆ ನಿಕ್ಕುಲು ಪಾದೆ ತೂದಿಪ್ಪಾರ್ ವೈಟ್ ಪಂಡ ಒಂಜಿ ಕೆರೆತ್ತ ಒಂಜಿ ವೀಡಿಯೋ ಪಾಡ್ದಿತ್ತೆ ಗಾಯ್ಸ್. ಐಟ್ ಪಾದೆದ ವೀಡಿಯೋ ಮಂತ್ ಪಾಡ್ದೆ. ಐಟ್ ಏರು ಡಿಂಕು ನಕ್ಲು ಮಾತೊಲ್ಲೇರು. ಉಂತುಲೆ ಪಿಜಿನು ಇತ್ತೆ ದಾದ ಪಂಡ ಹೇಡಿಮೆ ಕಲ್ಲಿಗೆ ಎಂಟ್ರ್ ಆಯ ಗಾಯ್ಸ್. ತುಲಿ welcome to ಹೇಡಿಮೆ ಕಲ್ಲು. ಓಹೋ ಹೋ. Welcome to ಹೇಡಿಮೆಕಾಲ್. ಅವ್ರು ಬತ್ತೀರ್ ರಡ್ಡ್ ಜವನೀರ್ ಆಯೋಡಿ ಸೃಜಾಂತಿ ಕೊಂಡಿ ನಾ ಇತ್ತೆ ಪಡ್ಡೇರ ಬೆಟ್ಟು ತೋಜಿಂದುಲ. ಜೈ ಬಾಸ್ಮತಿ. ಇಂಜಿನ ಅರಿಕ್ ಬನ್ನಿ. ಓ ಸಾರಿ, ಮೈಸ್ಮತಿ ಮೇ ಓ ಬಾಸ್ಮತಿ ಆತ. Welcome to ಹೆಡಿಮೆಕಾಲ್. ಬರಿಯ ಪೊಚ್ಚಿ ಬರಿಯ ಪೊಚ್ಚಿ. ಲೋಕೇಶ್. ಗಾಯ್ಸ್, ಅವ್ಲು ತೂವೊಲಿ, ಅವು ಮುಲ್ಪ ತೂಲೆ. ಅಲ್ಪ ಅವು ಒಂಜಿ ನೀಲಿದ ತೋಜೊಂದಿಪ್ಪು ಟ್ಯಾಂಕಿ. ಐಟ್ ಒಂಜಿ ಕೆಲವು ರೀಲ್ಸ್ ಮಾತ ಶೂಟ್ ಮಲ್ದ. ಬೊಕ್ಕ ಅಲ್ಪ ತೋಜಿನವು ತೋ ನಿಕ್ಲೆ ತೋಜಂದ್. ಅವು ಪಡ್ಯರ ಬೆಟ್ಟುದ ಟೆಂಪಲ್. ಅವು ಅಲ್ಪದ ರೋಡ್ ದ ರೋಡ್ ಸೈಡ್ ತೋಜುಂಡು. ಅವು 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 ಬರಿಯ ಬೊಚ್ಚಿ. ಇಂಚ ಮಾತ ಕತೆ ಗಾಯ್ಸ್. ಮುಲ್ಪ ಕೊಳಂಜೆಗಲ್ಲು ತೋಜಿ ಓ ಬೆಟ್ಟು ತೋಜೊಂತುಂಡು. ಕೋನಾಜೆ ಕಲ್ಲು ತುಂಬ ವಿಡಿಯೋ ತೋಜು. ಕೋನಾಜೆ ಕಲ್ಲು ತೋಜೊಂತುಂಡು ಗಾಯ್ಸ್. ಒಂದು ಬೊಕ ಫನ್ನಿ ಅತ್ತೆ ಅಲ್ಲ. ಅವು ತುಲ, ಅವು ತೂ ಕರೆಕ್ಟ್ ತೋಜಿ ನೋಡಿ. ಅವು ಕಾಶಿಪಟ್ಟಣದ ಬಾದೆ. ಅವಲವು ಕಾಶಿಪಟ್ಟಣದ ದಂಬೆದ ಕಲ್ಲು ಅಂದು ಅವು. ಕಾಶಿಪಟ್ಟಣದ ಅಲ್ಪದೆ ನೀವು ಅಂದು. ಅವು ಉಂಡಿದಮೆ. ಹ? ನಮ್ಮ ಹೋಗುತ್ತ ಮುಖ ಹತ್ತಿರ ಹತ್ತಿರ ಈ ಕರ ಅವಳು. ಅವು ಅತ್ತಿ. ಅವ್ವೇ. ಗಾಯ್ಸ್, ತೂವೊಲಿ, ಅಲ್ಪ ಕೋನಾಜೆ ಕಲ್ಲು ತೋಜೊಂತುಂಡು. ಆ ಸಮ ಕೋನಾಜೆ ಕಲ್ಲು ತೋಜೊಂತುಂಡು ಗಾಯ್ಸ್. ಇತ್ತೆ ತೂಲೆ, ಮುಲ್ಪ ಮರ ಗಿಡಕುಲು ಮಾತ ಮಲ್ಲ ತಂಚಿತ್ತು ತೋಜಿ ಮುಲ್ಪ ಗಾಯ್ಸ್. ತೂಲೆ, ಮುಲ್ಪ ಸೃಜನ್ ಮಾತ ದುಂಬುಡು ಕಂಚಿ ದೀವೊತಿ ಬೊಲ್ದಿತ್ತನೆ ಕಪ್ಪಾತಿ. ಮುಲ್ಪ ತೂಲೆ, ಚಿಕ್ಕಪ್ಪನಕುಲು ತುಕ. ಗಾಯ್ಸ್, ನನ ದಾದ ಮಾತ ವಿಡಿಯೋ ಮನ್ಪರ ಪುಂಡು ಮನ್ಪುಗ ತೂಕ ಗಾಯ್ಸ್. ಅಲ್ಲ, ಮೂಂತುಲೆ ಓ ಅಲ್ಪ ಪಾದೆಡ್ ಅಲ್ಲ ಅಲ್ಪ ಬೊಲ್ದು ಬೊಲ್ದು ತೋಜೊಂತುನ ಅವು ಅಲಿಮಾರ್ದ ಕಾಯಿ. ಐಟ್ ಬೆಡಿ ಮಲ್ಪರ ಜೋಕುಲು. ಎಂಕುಲು ಜೋಕುಲು ಇಪ್ಪುನಗ ಆ ಕಾಯ್ದ ಬೆಡಿ ಮಲ್ತೊಂದು ಬುಡು ಅಂತ ಮಲ್ದೆ. ಶಾಲೆಡ್ ಇಪ್ಪುನಗ ಮಾತ ಮಲ್ದ. ಅವು ಅಂದ ಗೊತ್ತಿತ್ತು ನಿಂಜಿನ ಈತ್ ಮಲ್ಲ. ಆ ಪೇಪರ್. ಪೇಪರ್ ಹಂಚಿಗ್ಲ ಪೇಪರ್ ಇಂಚಿದ. ನಾವು ಟಾಪ್ ಅಂತ. ಅವು ಕಷ್ಟ ಕಲ್ಪದು ನಾಯಿ ಮಾಲ್ ಹುಡುಗಿ. ಅಂಚ ಗೈಸ್, ತುಕ. ಆನೆ. ಗಾಯ್ಸ್, ಇತ್ತೆ ತೂವೊಲಿ, ದಾದ ಪಂಡ ಪಾದೆದಲ್ಪಡ್ದು ಸೀದ ಇತ್ತೆ ಇಲ್ಲದಂಚಿ ಬತ್ತ ಗೈಸ್. ಈ ವಿಡಿಯೋ ಒಂಜಿ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ, ಬೊಕ್ಕ ಒಂಜಿ ಕಮೆಂಟ್ ಮನ್ಪುಲೆ, ಬೊಕ್ಕ ಪರಿಟಿಪ್ಪುನ ಬೆಲ್ ಬಟನ್ ಒತ್ತುಲೆ ಗೈಸ್. ಬಾಯ್, ಜೈ ತುಳುನಾಡ್.